Friends, welcome back to my YouTube channel. ಇನಿ ಬಸ್ ಮಿಸ್ ಆಂಡ್, ನಡ್ತೊಂದು ಪೋದುಲ್ಲೆ. ಕಾಂಡೆ ಬೇಗ ಲಕ್ಕದಿತ್ತೆ, ಲಕ್ಕದಾಗ ಲೇಟ್ ಆತು. ಆಜಿ ಕರಿದುಂಡು. ಬೊಕ್ಕ ಕಜಿಪು ದೋಸೆ ಪೂರ ಆನಗ ಲೇಟ್ ಆಂಡ್. ಬೊಕ್ಕ ಬಲ್ತಂ ಬರ್ರೆ ಆಯ್ಜಿ. ಎನ್ನ ಚಪ್ಪಲ್ಡ್ ನೀರು ಇತ್ತುಂಡು, ಆ ಬುರು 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 ಒಂದು ಜಾರೊಂದಿತ್ತುಂಡು. ಅಂಚ ಪೋದು ತಿಕ್ಕುವೆ. ಯಾನ್ ಬತ್ತೆ, ಗಾಡಿ ತಿಕ್ಕಡು. ಚರಪ್ಪ ಬತ್ತೆ ಮಸ್ತ ಪಿರಾಡಿ. ಎಂಚ ಒಂದು ಎಂಕ್ ಶೋಕ್ ತೋಜಿದೆ. ಎಂಕ್ ದಾದನ ಒಂಜಿ ದುಂಬುದ ಮಲ್ಲ ತೋಜುಂಡು, ದುಂಬುದವು ಎಲ್ಲಿ ಅತೆ ದಾಲ ತೋಜೊಂದಿತ್ತಿಜಿ. ಅಂಚ ಬೊಕ್ಕ ದಾಲ ಡಿಫ್ರೆನ್ಸ್ ಗೊತ್ತಾಪ್ಜಪ್ಪ. ಅಂಚ ಇನಿ ಎದುರು ಬಸ್, ಕಾರ್ ಪೂರ ಉಂಡು. ಎದುರು ಎಂಕಲ್ನ ದನಿನ ಉಂದು. ಇನೆ ಎಂಕಲ್ನ ದನಿ ಪಂಡ ಶಾಪ್ದ ಓನರ್. ಶಾಪುದ ಓನರ್ ಎಂಚ ಪನ್ಪ, ಶಾಪ್ದ ಬಾಡಿಗೆ ಪೂರ ಕೊರ್ಪತೆ ಅವಾರೆ ಕೆನರಾ ಫರ್ನಿಚರ್ ದಾರ್. ಆರ್ನ ಜೋಕುಲೆನ ಮದಿಮೆ. ಅಂಚ ಅಂಚ ಆವ್ ಯಾನಿತ್ತೆ ಬತ್ತಿನ ಹತ್ರ ಬತ್ತದು ಕ್ಲೀನ್ ಪೂರ ಆವಡು. ಬೊಕ್ಕತುಕ ಎಂಚ ತೋಜುಂಡು ಅಂತ ಪಲ್ಲೆವೆ. ದುಂಬುದವು ಶೋಕ್ ಇತ್ತುಂಡ ಉಂದೆ ಶೋಕ್ ತೋಜುಂಡ, ಉಂದು ಮಲ್ಲ ತೋಜುಂಡ, ಎಲ್ಲೆ ತೋಜುಂಡ, ಎಂಕ್ ದಾಲ ಗೊತ್ತಾಪುಜಪ್ಪ. ಒಂಜಿ ತೋಜು ದೆರ್ತ್ ತೋಜುಂಡ ಅತ್. ಅಂಚ ಓಕೆ. ಆಂಡ್ ಒರತ ಬೇಲೆ ದೀಪ ದೀದಿಲ್ಲ. ಆಂಡ್ ನನ್ನ ದೋಸೆ ಕಂದೆ ಐನ್ ತಿನ್ಕ. ಕಾಂಡೆ ಬನ್ನಗ ದಾಲ ತಿಂಜಿ, ದೋಸೆ ಮಂತದೆ ಬುತ್ತಿಟ್ ಪಾಡೊಂದು ಬೈದೆ ಸೀದಾ. ಅಂಚ ಬನ್ನಗ ಒಂದೆ ನೀರ್ಲ ನೀರು ಕಂತಿತ್ತೆ. ದಾದಾಂಡ್ ಗೊತ್ತುಂಡೆ, ಜೋಡು ಜಾರೊಂತುಂಡತ, ಬುರು ಬುರು ಬಲ್ಪರ್ಲ ಓದಿತ್ತು ಜಾತ. ಬೊಕ್ಕ ಎಂತು ನಡಪರ ಉಂಡತ ಅಂದು ಬಾಟ್ಲಿದ ನೀರು ದೆತ್ತದು ಕಾರ್ಗ್ ಮೈತೊಂಡಿ ಅಂದು. ಬೊಕ್ಕ ಜಾರ್ ನಡಪರ್ನೆ ಬುಜ್ಜಿ ಬೂರಿ ಉಂಡ ಮಿನಿ. ಅಂಚ ನನ್ನ ತಿಂಡಿ ತಿಂಕ. ಬೊಕ್ಕ ಕೊಡಲ ಮಂದಿಜಿ ಮಂತಂಡ ಅವ ಆಟವಿಲ್ಲಾಟೋ ಮಣ್ಣಿನೊಟ್ಟಿನೋಪರ ತುಮ್ಮಿ. ನಾನು ಇನ್ಸ್ಟಾಗ್ರಾಮ್ ಏತ್ ರೀಲ್ಸ್ ಮಂತು ಅಂತ ಗೊತ್ತುಂಡು. ಇತ್ತೆ ಮನ್ಪುನೆ ಇಜ್ಜಿ, ಕಮ್ಮಿ ಆತ. ಮುರನ್ ಸಾರಿ ಪಾಡ್ನ ಒಂಜಿ ಮಂತದ ಐಟ್ ರಡ್ಡ್ ಪಾಡ್ದೆ, ಕುಡೊಂಜಿ ಪಾಡ್ದು ಅವು ಅತ್ತೊಂಜಿ ಎಡ್ಡೆ ಆತಿಜಿ. ಪಾಂಡ ಪಾಡ್ದು ಬಿಡ್ಪುನ ಅಂಚಿ ಪೋಂಡ ಎಡ್ಡೆನೆ ಆತಿಜಿ ಆ್ಯಕ್ಚುಲಿ. ಪಾಡ್ದು ಬಿಡ್ಪು, ಲೈಕ್ ಬತ್ತಿನಾತ್ ಬರ್ಪುಡು. ಉಂದು ದುಂಬು ಸುಮಾರು ಮಂತೊಂತೆ ರೀಲ್ಸ್ ಯಾನ್, ಇತ್ತೆ ಇತ್ತೆ ಇಜ್ಜಿ. ಅವು ಸೆಲ್ಫಿ ರೀಲ್ಸ್ ಮನ್ಪುಗ ಪನ್ನಗ ಎನ್ನ ಈ ಕೂಲಿ ಗ್ಯಾಪ್ ಅವ್ವೇ ತೋಜುಂಡು ಐಟ್ ತಿರ್ತದು. ಬೊಕ್ಕ ದಾದ ಕಮೆಂಟ್ ಪೂರ ಬತ್ತುಂಡೆ ಏರೆಗ್ ಕಿರಿಕಿರಿ ಐಕ್ ಮಂದಚಿ. ನನ್ನ ಮನ್ಪೊಡು ಬುಡ್ರ ಬಲ್ಲಿ ದಾಯೆ ಬಿಡ್ಪುನತೆ. ಎನ್ನ ದೋಸೆಗ್ ಕಜಿಪು ಪಾಡೊಂದು ಬೈದೆ ಯಾನ್. ದೆ ಪರ ಟೂಲೆ ಎನ್ನ ದೋಸೆ. ಯಾನ್ ನೆನ್ನ ತಿಂದು ಬೊಕ್ಕ ಬೇಲೆ, ಬೊಕ್ಕ ವೀಡಿಯೋ ಎಡಿಟ್ ಮನ್ಪೊಡು. ನನ ಯಾನ್ ಡೈಲಿ ಲಾಗ್ ಪಾಡ್ನ ಉಂತವೆ. ದಾಯೆ ಪಂಡ ನಿಕ್ಲೆ ತೂತುದು ಬೋರಾವು. ಬೊಕ್ಕ ಎಂಕ್ ತೋಜಾರ್ಲ ದಾಲ ಕಂಟೆಂಟ್ ಇಜ್ಜಿ. ಅಂಚ ಏಪ ದಾಲ ಇಪ್ಪುಂಡು ಸ್ಪೆಷಲ್, ಬೊಕ್ಕ ದಾದ ವೀಡಿಯೋ ಮನ್ಪರೆ ಕಂಟೆಂಟ್ ಒಂದು ಇಪ್ಪುಂಟುಲೆ, ಅಪಗ ಮನ್ಪುವೆ. ಎನ್ನ ಒಂದು ವಾಚಿಂಗ್ ಅವರ್ಸ್ಲ ಕಂಪ್ಲೀಟ್ ಆತುಜಿ ನಲ್ಲ. ಐಡ್ ದುಂಬೆ ಕಂಟೆಂಟ್ ಎಲ್ಲ ಮುಗ್ಗಿಯ. ಹಾಂ, ದಾನ ಇಂಚೆನೆ ಪೊಕ್ಕಡ ವಿಡಿಯೋ ಅನ್ಪರ ಆಪುಂಡ. ದಾಲ ಕಂಟೆಂಟ್ ಇತ್ತುಂಡ ಮಾತ್ರ ವಿಡಿಯೋ ಮನ್ಪೊಲಿ ಅಂದು. ಖಾರ ಆತುಂಡು. ಓರೆ ಕನ್ನಾಲೆ ಓರೆ ಪಾತನ ಎನ್ನ ಸಾಂಗ್ ಕೇನಿ ಅಂದ ನಿಕ್ಲು ಬಲ್ಪರ್. ಯಾನ್ ಅಂಚೆನೆ ಒರ್ತಿ ಒರ್ತಿ ಇಪ್ಪುನಗ ದಾದ ಸಾಂಗ್ ಪನೊಂದು ಬರೆ ಬತ್ತುಜಿಂಡಲ ಮಲ್ಲೆಜಿ. ರಿಲ್ಯಾಕ್ಸ್ ಬರ್ಪುಜಿ, ರಿಲ್ಯಾಕ್ಸ್ ದಾದಾದಾನೆ ಆಂಡ ಆಯ್ತಾ ಟ್ಯೂನ್ ಬತ್ತುಂಡು ನಾಡ್ ಆತು ಪಾಯಿಂಟ್. ರಿಲ್ಯಾಕ್ಸ್ ದಾದಾದ ಪನ್ಪೆ ಕೇಂಡರ ಮಿನಿ. ಅಯ್ಯೋ ಆ ಬೊಕ್ಕ ತಿಕ್ವ ಯಾನ್ ಬತ್ತೆ ಇಲ್ಲಡೆ ಅಂಚ ಬರ್ಸ ತೋಜಿತುಂಡು ಕೂಡೆ ಬರ್ಸ ಬೈತುಂಡು ಎಂಕಲ್ನ ಬೈ ಪೂರ ಕಂಡೋಡೆ ಇತ್ತುಂಡತ್ತೆ ಚಂಡಿ ಆತುಂಡು ಹೊರತ್ತ ನಾ ಇನಿ ತೂವೊಡು ಇನಿ ಮಾತ್ರ ಬೆಗರೊಂದುಂಡು ಇತ್ತೇನೆ ಪಂಡ ಸೆಕೆ ಜೋರು ಬರ್ಸ ಬರ್ರನಾಗ ಅಂಚೆನೆ ಅತ್ತೆ ಸೆಕೆ ಪೂರ ಜಾಸ್ತಿ ಆಪುಂಡು ಅಂಚ ಇನಿಲ ಬರುವಂದಾಪುಂಡು ತೂಕ ದಾದ ಅಂದ್ ತುಲೆ ಕ್ಯೂ ಬ್ಯಾಕ್ ಕ್ಯಾಮರಾಡ್ ಮಂತೀನಿ ಯಾನೆಂಚ ಬತ್ತೇನೆ ಇಜ್ಜ ಅಂದ್ ಗೊತ್ತುಜ್ಜಿ ಫುಲ್ ಮೋಡ ಮೋಡ ಆಗಿದೆ ನೆಟೆ ಅಂತೂ ಪಜಿರ್ಡ್ ಪೋರೆ ಆಪುಜಿ ಮುಲಿ ತುಲೆ ಬೈದು ಮಾಮಿನ ಬಸ್ಸಲ್ಲೇ ನುಂಗುದು ಅಂತ ಕ್ಲೀನ್ ಆತುಂಡು ಆ್ಯಕ್ಚುಲಿ ನೆಟೆಲ್ಲ ಮಸ್ತ್ ಇತ್ತು ನಿಂಚ ಮುಲಿ ಪೋರ ಒಂದಿತ್ತಿಜಿ ಇಲ್ಲದ ಅಣ್ಣೆ ಮಷಿನ್ ಪಾಡ್ದೆ ನಾನು ಮಷಿನ್ ಉಂಡು ಮಾಮಿನವ್ಲು ಪಜಿರ್ ಕೆತ್ತುನ ಐಕ್ ಅಣ್ಣೆ ಕಂತ್ ಕೆತ್ತಿಯ ನಾನು ನೆಟೆ ಪೂರ ನೆಟೆ ಅಂತೆ ಕ್ಲೀನ್ ಆತುಂಡಪ್ಪ. ಗೂಡ್ ದೀಪ ಒಂದು ತುಳಸಿ ಪರ್ಬ ಮುಟ್ಟ ಇಪ್ಪಡತೆ. ಹಾಂ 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 ಬುಡುಯ ನಾನು ದಾದಂಬೆ ಕಾರ್ ದಾದಾತುಂಡು ಅಲ್ಲ ಅಲ್ಲ ಕಾರ್ ದಾತುಂಡು ಕಾರನ್ನು ಕೊಡ್ಪುವೆ. ಲಕ್ಕಿ ಹ್ಞೂ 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 ಕಿರ್ಮುಡು ಹ್ಞೂ ಪೋ ಗೊಬ್ಬರ ಪೋ ಇದ್ದಿಜಿ ಮುರಾಣಿ ಪಾಠ ಹಾಕಿದ ಅಲ್ಪನೆ ಉಂಟು ತುಲೇನ ಅವ್ವ ಒಂಜಿ ಒಂದು ತಿಕ್ಕು ಪ್ಲಾಸ್ಟಿಕ್ ಬಾಲ್ ಉಂಡು ಮೇ ನಿನ್ನ ಆ ಬಾಲ್ ಒಲ್ ಪಾಡ್ದ ಬಾಲ್ ಉಂಡು ಅನ್ನಂಬೆ ಬಾಲ್ ಉಂಡು ಬಾಲ್ ಆ ಉಂಡದಾದನ ಆಗ್ದಾನೆ ಒಂಜಿ ಒವ್ಲ ತಿಕ್ಕಂಡ ಯಾವ ಅಗ್ಗ್ಯಾರೆ. ಹ್ಞೂ ಹ್ಞೂ ಇಟ್ಟು ಇತ್ತಿನ ಕೋಪನು ಪೂರ ಇಟ್ಟು ಅದೇ ಪುನ್ ಬೊಕ್ಕ. ಬಾಲ್ ನೆಟ್ಟೆನೆ ಅಲ್ಪನ ಇತ್ತು ಅಲ್ಲ ಉಂಟು ಒಂದಿಯರ್ನ ಬಾಲ್ ಒಂದಿಯರ್ನ ಟಾಮಿ ಇಂದ ಚಂಡಿ ಆತುಂಡು ಮಾತ್ರ ಕೊರ್ ಹೆಂಗೆ ಕೊರ್ ಹೆಂಗೆ ಕೊರ್ ಐಕ್ಯವೈ ಒಂಜಿ ಖುಷಿ ಗೊಬ್ಬುನ ದಾ ಎನ್ನಲ್ಲ ಉಲಾಯ್ ಪೋತುಜಿ ಬ್ಯಾಗ್ ತೆಪ್ಪುಗ ಪೋಯ್ ಉಲಾಯ್ ಉಲಾಯ್ ಪೋಯ್ ಉಲಾಯ್ ಪೋಯ್ ಉಲಾಯ್ ಪೋಯ್ ಗಂಟೆ ಕಾಲ್ ಕಮ್ಮಿ ಆಜಾಣ್ ಅದೇ ದೊಡ್ಡಮ್ಮ ಬೈದಿಜ್ಜಿರ್ಗೆ ಒಂದು ತೆಪ್ಪುಣ್ಣೆಟೆ ಬರ್ಸ ಬರ್ಪುಣ ಒಂದು ಬರ್ಸ ಬತ್ತುಂಡ ಫುಲ್ಲು ಚಂಡಿ ಆಪುಂಡು ಈ ಬೂ ತರ್ಪಲ್ಡು ನೀರಿಯ ಚಿಕ್ಕಿ ಮುಚ್ಚಿದಿ ಕಾಂಡಲ ಬರ್ಸ ನೀರು ಬೂರುಂಡ ಇಂಡಿಯನ್ ಮುರಾಣಿ ಕಂದನ ಐತಾರ ಎಲ್ಲ ಗೊಂಜಿ ವರ ಆಪುಂಡು ಇತ್ತು ಒರಿತುಂಡು ಮುರಾಣಿ ಕದ್ದು ರೈಟ್ ಇಂಚಿದಿಕ ಬರ್ಸ ಬತ್ತುಂಡ ಪೂರ ಚಂಡಿ ಬೆಂದು ಸೂಪತ್ತೊಂದುಂಡು ಯಾ ಮಾಮಿನಂಚಿ ಪೋಂದೆ ಮಸ್ತ್ ಮಾಮಿನಂಚಿ ಪೋಂದೆ ಮಸ್ತ್ ದಿನ ಅಂದ್ ಸರಿ ಕೋಡೆರ ಪೋದು ಇದೆ ಕೋಡೆ ಪಂಡ ಅಂಚ ಪೋದು ಸೀದಾ ಇಂಚಿ ಬತ್ತೀನಿ. ಪಾತೆರ ಪೂರ ದಾಲ ಆತುಜಿ. ಇದೊಂಚೂರು ಅಟ್ಟೊಂದುಂಡು ನೀರು. ಮುಲ್ಲೊರ್ತಿ ಕುಲೊಂದೋಲು ರಾತ್ರಿ ಇಲ್ಲಡೆ ಆರ್ಪುಂಡು 12 ಗಂಟೆಗ್ ಅಟ್ಟದ ಮಿತ್ತಿ ಎಲ್ಲಿ ಕುಲುಲ್ಲ ನಂದೊಲ್ಲ. ಯಾ ಮಾಮಿನಡೆ ಪೋದುಲ್ಲ ಬತ್ತೆ ಕತ್ತಲೆ ಅಂಚ ಯಾನ್ ಬನ್ನಾಗ ಒಂದು ಕಂದೆ ಫಿಶ್ ಫ್ರೈ ಪೌಡರ್ಲ ಬೊಕ ಒಂಜಿ ಪುಳಿ ಅವಡಿತ್ತುಂಡು ಅವು ಕಂತೆ. ಇನಿ ಫಿಶ್ ಫ್ರೈ ಪೌಡರ್ ಫಿಶ್ ಅಂತೆ ದೀತೆ ಫ್ರಿಜ್ಡ್. ಅಂಚ ಐನ್ ನನ ಫ್ರೈ ಮನ್ಪುಗ ಮಿತ್ತೆ ಕಜ್ಪು ಬೆಚ್ಚ ದೀತೆ ಬೊಕ ಬೆಚ್ಚ ನೀರು ದೀತೆ ನನ ಮೀಯೊಡು ಬೊಕ ಫ್ರೈ ಮನ್ಪುನು ಬೊಕ ಟಿವಿ ತೂಪುನು ಬೊಕ ಪೊನ್ಪುನು ಚೆಪ್ಪುನು ಚೊಕ್ತು. ಕೆಲವೆರ್ ಪಂಡೇರು ಪೊಸತ ಚೇಂಜ್ ಮಂತಾರ ಚೇಂಜ್ ಮಂತಾರ ಅಂತ. ಮಲ್ಲ ತೋಜುಂಡು ಪನ್ಪೇರು ಕೆಲವೆರ್, ಕೆಲವೆರ್ ಶೋಕ್ ತೋಜುಂಡು ಪನ್ಪೇರು. What ever ಎಂಕ್ ಶೋಕ್ ತೋಜುಂಡ ಆತ್ಯ ಬೇತಕ್ಲೆ ದಾದ ತೋಜಿಂಡ ದಾನೆ ಅತಿ ಎಂಕೆಂತು ಇಷ್ಟ ಎಂಕ್. ಆಂಡ ಉಂದೇನೆ ಯಾನ್ ಪಾಡೊಂದು ಇಪ್ಪುಜಿ. ಯಾನ್ ಉಂದೇನೆ ಏಪ ನಮ್ಮ ಸಾರಿ ಪೂರ ಪಾಡ್ನಗ ಪೂರ ಶೋಕ್ ತೋಜುಂಡು ಗ್ರ್ಯಾಂಡ್ ವೇರ್ ಮನ್ಪುನಗ. ಸೊ ಇತ್ತೆ ಒಂಜಿ ವಾರ ಪಾಡುವೆ ಇಪ್ಪಾಡು ದಾಯೆ ಪೊಸದ್ದೆ ತೊನ್ಯತೆ ಬೊಕ ಅವು ದುಂಬುದೊಂಡತೆ ಐನೆ ಪಾಡುವೆ. ಬೊಕ ಏಪಾಂಡಲ ಫಂಕ್ಷನ್ ಪೂರ ಇಪ್ಪುನಗ ಶೋಕ್ ತೋಜುಂಡು ತುಲೆ ಇತ್ತೆ ಶೋಕ್ ತೋಜ. ಗಾಯ್ಸ್ ಇತ್ತೆ ಮೀದು ಬತ್ತುದು ಮೀನು ಫ್ರೈ ಮನ್ಪರೆ ಮಸಾಲ ತಾಗಾವೊಂದುಲ್ಲೆ. ಉಂದು ಇತ್ತುಂಡು ಆಲ್ರೆಡಿ ಮಸಾಲ ಯಾನ್ ಕೋಡೆ ಕಡೆತ್ತಿನ ಮಿಕ್ಸಿಡ್ ಪಾದ್ ಕಡೆತ್ತಿನ. ಇತ್ತೆ ಒಂಜಿ 4 ಮೀನು ಆತೆ ಯಾನ್ ಕೈಪುನ ಬೊಕ್ಕದ ಏತ್ ಬೋಡು ಆತೆ ಕೈಪುನು ಬೊಕ್ಕದ ದೀಪುನು ಒಂಜಿ ಬೆಚ್ಚ ಬೆಚ್ಚನೆ ತಿಂಡ್ರೆ ಶೋಕತೆ. ಮಸಾಲ ತಾಗದಾಂಡ್ ಮುರಣಿ ಕಂದಿನ ರವೆ ಉಂಡು ರವೆ ಫ್ರೈ ಮನ್ಪುಗ. ಎಣ್ಣೆ ದೀಯೆ ಉಂದು ಮೀನು ಕೈತುನ ಎಣ್ಣೆನೆ ನೆಕ್ಕ್ ಡೀಪ್ ಮಂತ್ ರವೆ ಫ್ರೈ ಕಮ್ಮಿ ಮನ್ಪುನು ಎಂಕುಲು ಪಂಡ ರವೆನೆ ಮತ್ತೊಂಜಿ ಇಪ್ಪುಜಿ. ಬೊಕ ಡೀಪ್ ಫ್ರೈ ಲ ಕಮ್ಮಿ ಮನ್ಪುನು. ಫೈರ್ ರೆಡಿ ಆಂಡ್ ಫಿಶ್ ಫ್ರೈ ರೆಡಿ ಆಂಡ್. ಅಂಚ ಇನಿತ ಲಾಗ್ ಯಾನ್ ಇಡೆಗ್ ಎಣ್ಣು ಮಂತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಒಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದುಜ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you, bye, take care.